ಅವು ಸ್ವಯಂ ರಕ್ಷಣೆ ಮಲ್ಪುನ ತಾಕತ್ತ ಐಕುಂಡು. ಅವು ತೆಕ್ಕದು ಪೋಪಂಡ ಧಾನ್ಯ ನಮ್ಮ ದಾದ ಮಲ್ಪುನು ಬುಡ್ಚೇ ಬುಡ್ಚಿ. ಅವು ಐತಾತಕ್ಕೆ ಅವಿನ ರಕ್ಷಣೆ ಮಲ್ತದಿಪ್ಪುನ ತಾಕತ್ತ ಐಕೊಂಡು. ಒಂಜಿ ವೇಳೆ ಐತೆ ಒಂಜಿ ಭಾಗನ ನಮ್ಮ ಒಲಾಂಡ ಇಲ್ಲಗ ಕಣತ್ತ ಅಂದಾಂಡ ತೂತ ಒಂಜಿ ಭಾಗನ ಇಲ್ಲು ಬಲ್ಪು ಬೋಡು ದೇವರಿಗೆ ಬಲ್ಪು ಬತ್ತಾವಡ ಅಟೀಲಿಗೆ ತೂ ಬೋಡು ಪಂಡ ನಮ್ಮ ಒಂಜಿ ವೇಳೆ ಕೊಡತ್ತ ಅಂದಾಂಡ ಆ ನಡಿದ ಬೊಕ್ಕ ಅವಿನ ಕಾಪುನ ಜವಾಬ್ದಾರಿ ನಮ್ಮ ಮಿತ್ತು ಬತ್ತಂಡು. ಅವು ತೆಕ್ಕದು ಪೋಂಡ ಇಲ್ಲು ಕತ್ತಲೆ ಆಪುಂಡು, ಅವು ಜೋರಾದ ಅರ್ಲಂಡ ಇಲ್ಲು ಪೊತ್ತುದು ಪೋವು. ಅವು ಎಂಚ ಬೋಡ ಆತೇಟೆ ಅವೇನು ಕಾತೊಂದೇ ಬತ್ತಂಡ ಮಾತ್ರ ಐದರ ನಮಕ್ ಪ್ರಯೋಜನ ಆಪುಂಡು, ನಮ್ಮ ಇಲ್ಲಗು ಬಲ್ಪು ತಿಕ್ಕೊಂಡು. ಅಂಚನೆ ದೇವರಲ್ಲಿ ಮಾತ ದಿಕ್ಕಡ ಉಲ್ಲೇರು ಪಂಡು ಆ ಸನ್ನಿಧಾನ ಕಾಪುನ ಜವಾಬ್ದಾರಿ ನಮಕಿಜ್ಜಿ. ಐತಾತಕ್ಕೆ ಅವನ ಕಾಪುನ ತಾಕತ್ತು ದೇವೆರಡ ಉಂಡು. ಆ ದೇವರನ ಭಾಗನ ನಮ್ಮ ಒಲಾಂಡ ನಮ್ಮ ಊರುಡು ಒಂಜಿ ದಿಕ್ಕಡ ಕಂಡತ್ರ ದೇವಸ್ಥಾನದ ದೀಯಾನ್ ದಾಂಡ ನಮ್ಮ ಪಂಡ ನಮ್ಮ ಹಿರಿಯರ್ನಗಳು ತಪಸ್ವಿನಗಳು ಅಗಲು ಮಾತ ಸಾಧನೆ ಮಲ್ಪುನ ಪರಿವ್ರಾಜಕರ ಸಂಚಾರ ಮಲ್ಪುನ ಅಗಲ್ನ ಒಂಜಿ ಧರ್ಮ. ಅಂಚಿನ ಸಾಧಕರನಗಲು ತಪಸ್ಸು ಮಲ್ತದ್ದು ಒಂಜಿ ದಿಕ್ಕಡು ಕುಲ್ಲುದು ಅಲ್ಪಡ್ದು ಪಿದಾಡ್ನಾಗ ಅಗಲಿಗೆ ತೋಜೊಂದು ಇತ್ತುಂಡು. ಮುಲ್ಪ ದೇವರನ ಸನ್ನಿಧಾನ ನಿರಂತರ ಬಾದ ಇತ್ತುಂಡ ಮುಲ್ಪದ ಜನಕಲಿಗೆ ಶಾಂತಿ ತಿಕ್ಕೊಂಡು ಪಂಡ್ಪನ ಅಗಲ್ನ ಅನುಭವಡ್ದ ಅವರ ಗೊತ್ತಾವಂದಿತ್ತನು. ಅಂಚಿನಗಲು ದಾನಿ ಮಲ್ತೊಂದಿತ್ತರು ಪಂಡ ಈ ಊರ್ದ ಜನಕ್ಲೆಗ್ ಆ ಊರ್ದ ಜನಕ್ಲೆಗ್ ಯವು ದೇವರನ ಸನ್ನಿಧಾನದ ಅವರ ಅಗಲ್ನ ಬದುಕು ಬುಲ್ಪಾಪುಂಡ ಅಂಚಿನ ದೇವರನ ಸನ್ನಿಧಾನನ ನಮಗೋಸ್ಕರ ಪ್ರತಿಷ್ಠೆ ಮಲ್ತದೆ ಅಗಲು ಸಂಚಾರ ಮಲ್ತರು ದುಂಬ ಹೊಂದಿತ್ತೇನೆ. ಆನಿಡಿದು ಬೊಕ್ಕ ಆ ದೇವರನ ಸನ್ನಿಧಾನನ ಕಾಪುನ ಜವಾಬ್ದಾರಿ ನಮ್ಮ ಮಿತ್ತು ಬರ್ಪುಂಡು. ಅಂಚಾದ ದೇವರ ಮಾತ ದಿಕ್ಕಡ ಉಲ್ಲೇರಿ ಸನ್ನಿಧಾನ ಕಾಪುನ ಜವಾಬ್ದಾರಿ ನಮ್ಮ ಕಿತ್ತು ನಡೆದವರ ಮಾತ ದಿಕ್ಕಡ ಬ್ರಹ್ಮಕೃಷ್ಣ ಮಲ್ಪಣ ಪಂಪಣ ಬಡ್ಚಿ ದಯಪಂಡ ಸ್ವಯಂ ಶಕ್ತಿ ದೇವೇರಡ ಉಂಡು. ಆಂಡ ನಮ್ಮ ಉದ್ಧಾರಗೋಸ್ಕರ ಆದ ನಮ್ಮ ಹಿರಿಯರನಾಗ ನಮಕೊಂಜಿ ಸನ್ನಿಧಾನ ಕೊರದು ಪೋಯೇರಂದಾಂಡ ಆಯನಡಿದ ಬೊಕ್ಕ ಆ ಸನ್ನಿಧಾನ ಕಾಪುನ ಜವಾಬ್ದಾರಿ ನಮ್ಮಟ ಉಂಡು. ನಮ್ಮ ಒಂಜಿ ಸಾನಾದಿಡು ಬುಲ್ಪು ಬೊತ್ತಾವ ಆ ಬತ್ತಿಡು ಕರಿ ಕಟ್ಟಣಂದಾಂಡ ಅಡೇಗೆ ಬೊಲ್ಪು ಮಂದ ಅವರೇ ಶುರುವಾಪುಂಡು. ಅಥವಾ ಆ ಬೊಲ್ಪೆ ಬತ್ತಿಯ ಪೊತ್ತುದು ಬೋಂಡಲ ಬೊಕ್ಕ ಅಲ್ಪ ಬೊಲ್ಪಿಪ್ಪರ ಸಾಧ್ಯ ಇಜ್ಜಿ. ರಡ್ಡಿ ಇತ್ತುಂಡಲ ಎಣ್ಣೆನೇ ಇಜ್ಜಿಂದಾಂಡ ಬೊಲ್ಪರ್ಲೇರೆ ಸಾಧ್ಯ ಇಜ್ಜಿ. ಅಂಚ ನಮ್ಮ ಹಿರಿಯರ್ನಗಲು ಕಟ್ಟದೆ ಪ್ರತಿಷ್ಠೆ ಮಲ್ತನ ದೇವಸ್ಥಾನದ ಆ ಸನ್ನಿಧಾನದ ಕರಿ ಕಟ್ಟಂಡ ಪಂಡ ಅಲ್ಪ ದಾದಾಡಲ ಕಜವು ಕುಲ್ಲುದು ಅಥವಾ ಪಾಣಿಪೀಠದ ಪ್ರತಿಮೆದ ಸೆರೆಟ್ ಅಷ್ಟಬಂಧ ಮಿನಿಪೋದು ಅಲ್ಪ ಕಜವು ಕುಲ್ಲುದು ಕುರಿ ಕುರಿದವು ಪುರಿ ಮಾತ ಅದು ವಾಸನೆ ಬತ್ತಂಡ ಅರ್ಚಕರನಗಲಿಗೆ ಪೂಜೆ ಮಲ್ಪರೆ ಆಪುಜಿ. ಸನ್ನಿಧಾನ ಜಿಂಜಡು ಅಂದಾಂಡ ಮೂಂಜಿ ಕಾರಣದ ದಗಲು ಪಣ್ತೇರು ಅರ್ಚಕಸ್ಯ ತಪೋಯೋಗಾತ್ ಅರ್ಚನಸ್ಯ ಅತಿಶಾಯನಾತ್ ಆಭಿರೂಪ್ಯಾಚ್ಚ ಮೂರ್ತೀನಾಂ ದೇವಸಾನ್ನಿಧ್ಯ ಮೃಚ್ಯತಿ ಇಂದ್ ಅರ್ಚಕಸ್ಯ ತಪೋಯೋಗಾತ್ ಪೂಜೆದ ಭಟ್ರೆ ಏತು ನಿಷ್ಠೆಡ್ ಅಲ್ಪ ಪೂಜೆ ಮಲ್ಪೇರು ಮಲ್ಪಡು ಅಂದಾಂಡ ಅಲ್ಪ ಕಜವು ಕುರಿದಿನ ವಾಸನೆ ಮಾತ ಮಲ್ಪಂದೆ ನೆಮ್ಮದಿರು ಕುರುಲಕ್ಕ ಒಂಜಿ ಸನ್ನಿಧಾನ ಬೋಡು ಅಲ್ಪ ವ್ಯವಸ್ಥೆ.